ಲಿಶಾನ ಒಂಜಿ ಹಾಯ್ ಅವೆ ಇತ್ತೊಂಜಿ ಕೈ ಬಾಯಿಗೆ ಪಾಡ್ನ ಬಾರಿ ಜೋರಾತನ ಲಿಶಾನ ಒಪ್ಪ ಲಿಶಾನ ಬೇಲೆ ತೂಲೆ ಅಲ್ಪ ಈರೇ ಪೂರ ತಿಂದತ್ತದ ಮಿಮ್ಮಿಲೆ ಮೀನ್ಲೆಗ್ ಪಾಡ್ನಿಗೆ ಲಿಶು ಇರು ದಾದ ಅನ್ಪುನು ಮಿಮ್ಮಿಗ ಆಮ್ ಪಾಡ್ನಿ ಅಲ್ಪ ಪೂರ ಈರೇ ಪೂರ ಪಜೀರ್ ಪೂರ ಉಂಡತ ಒಂದೇ ತರ್ಪುನು ಮುಲ್ ನೀರಿಗೆ ಪಾಡೊಂದುಲ್ಲ ಮಿಮ್ಮಿಗ ಆಮು ಪಂದು. ಹಾಯ್ ಫ್ರೆಂಡ್ಸ್, ಹೇಗಿದ್ರೆ ಎಲ್ಲರೂ? ಏನು ಚಲೋ ಇರ್ಬೋದಲ್ಲ. ಒಂಜಿ ತುಳಿಟ್ಟು ವ್ಲಾಗ್ ಮನ್ಪುಗ ಪಂದ ಒಂದುಂಡು ಫ್ರೆಂಡ್ಸ್. ಮುಲೊಂದು ಕನ್ನಡೇ ವ್ಲಾಗ್ ಮಂತು ನಿತ್ತೆ ಇನ್ನೊಂಜಿ ತುಳು ವ್ಲಾಗ್ ಮಲ್ಪುಗ ಪಂದು. ಬರ್ಸ ಪೂರ ಇಂಚುಂಡು ಊರುಡೆ ಮುಲೆ ಬರ್ಸ ಇನಿ ಕಡಿಮೆ ಉಂಡು. 2 ದಿನ ಬುಕ್ಕ ಬರ್ಸಂತೆ ಕಡಿಮೆ ಉಂಡು. ಕುಂಟು ಪೂರ ಉಂಗೆರೆ ಬಾರಿ ಖುಷಿ ಆಪುಂಡು. ಇಜ್ಜಿ ನಾವೇ ಒಂಜಿ ಮಲ್ಲ ಸಮಸ್ಯೆ ಅದು ಬೋದುಪ್ಪುಂಡು. ಇನಿ ದಾಲಜ್ಜಿ ಫ್ರೆಂಡ್ಸ್ ಇತ್ತು ಒಂಜಿ ಮರೆಯು ಶಕ್ತಿ ಪೂರ ಎರೆಗ್ಲು ಉಂಡತ. ಮರೆಯು ಶಕ್ತಿನ ಕಡಿಮೆ ಮಲ್ಪರ ಒಂಜಿ ದಾದ ಮಲ್ಪುನು ಪಲ್ಲೆ ಫ್ರೆಂಡ್ಸ್. ಅದಕ್ಕೋಸ್ಕರ ಇನಿ ಒಂಜಿ ತಿಮರೆ ಚಟ್ನಿ ಮಂತೊಂದಲ್ಲ. ಈ ತಿಮರೆ ಚಟ್ನಿ ದಾದ ಪಂಡ ನಮ್ಮ ಬುದ್ಧಿ ಶಕ್ತಿನ ಜಾಸ್ತಿ ಮನ್ಪುಂಡು. ಅಂಚನೆ ನಮ್ಮ ತಿಮರೆರ್ದು ಮಸ್ತ್ ಉಪಯೋಗ ಉಂಡತೆ. ಅಂಚ ಏನ ಚಟ್ನಿ ಮಂತೆ ತಿಮರೆ ಚಟ್ನಿ ಅವು ನಮ್ಮ ಬುದ್ಧಿಶಕ್ತಿ ಜಾಸ್ತಿ ಮನ್ಪುನು. ಅಂಚನೆ ನಮ್ಮ ನೆನಪು ಶಕ್ತಿನ ಜಾಸ್ತಿ ಮನ್ಪುನು. ಬೊಕ ನಮ್ಮ ಕುಜಲ್ ಉದುರ್ನೆಗ್ ಪೂರ ಒಂಜಿ ಎಡ್ಡೆ ಮದ್ದು ಕುಜಲ್ಗೆ ನಮ್ಮ ಇಲ್ಲಡ್ ಪೂರ ಒಂಜಿ ಎಣ್ಣೆ ಪೂರ ಮಲ್ಪುರದ ಅಮ್ಮ ಪೂರ ಅವು ಎಂಚ ಮಲ್ಪುನು ಬಂದು ನಾನು ಊರಿಗೆ ಪೋಣನೆ ಹೊರಡಾತದೆ ಪಂಡ ಹೆಂಗೆ ಗೊತ್ತುಜ ಎಂಚ ಮಲ್ಪುನು ಬಂದು ಅಮ್ಮ ಮಲ್ತು ಕೊರ್ಪುನು. ಅಂಚ ಕುಜಲ್ ಉದುರ್ನೆಗ್ ಪೂರ ಒಂಜಿ ಬಾರಿ ಎಡ್ಡೆ ಮದ್ದು ಮುಖ ಹಿಡ್ದು ಮಸ್ತ್ ಉಪಯೋಗ ಉಂಡು ಫ್ರೆಂಡ್ಸ್. ಅಂಡ ಇಡ್ ಮುಖ್ಯವಾದ ನಮಕ್ ನೆನಪು ಶಕ್ತಿ ಬೊಕ ಬುದ್ಧಿಶಕ್ತಿನ ಹೆಚ್ಚಿಸಾರ ಅವು ಒಂಜಿ ಎಡ್ಡೆ ಒಂಜಿ ಇರೆಂದೇ ಪನೊಲಿ. ಆ ಇರೆತೊಂಜಿ ಆಕಾರ ನೆಂಚನೆ ಒಂಜಿ ಮೆದುಲ್ದಂಚನೆ ಅಥ ಚಟ್ನಿ ಮಂತೆ ಅವು ಎಂಚ ಮಲ್ತೆ ಮಂತೆ ನಿಗ್ಲೊಟ್ಟಿಗೆ ಶೇರ್ ಮನ್ಪುವೇನು. ಅವು ಪೂರಿರೆಗ್ಲ ಗೊತ್ತುಪ್ಪು ನಂಚಿನನೆ ದಾಯೆ ಪಂಡ ಇಲ್ಲಡೆ ಪೂರ ನಮ್ಮ ಹಳ್ಳಿಡೆ ಪೂರ ಅವು ಕಂಡದ ಬರೀಟೆ ಬೊಕ ತೋಟಡೆ ಪೂರ ಮಸ್ತ್ ಉಪ್ಪುಂಡು. ಏತ್ ಬೋಡನಲ ಉಪ್ಪುಂಡು. ನಮಕ್ ಮೂಲು ಪೇಟೆಗೆ ಬತ್ತನಗ ಅವು ಒಂಜಿ ದೈ ನಮ್ಮ ನಡುಡಾಪುಂಡು ಒಂಜಿ the ಬುಡ ನಡ್ನೆ ಅವು ಮಸ್ತ್ ಆಪುಂಡು ಇಡೀ ಕಾಪುಂಡು. ಅವು ನಮಕ್ ಬೋಡೈನಂಚನೆ ದತ್ತ ಚಟ್ನಿ ಮನ್ಪೊಲಿ ಸುಲಭಡಿ ಯಾನಿ ಇಂಚ ಚಟ್ನಿ ಮಂತೆ ಮಂತೆ ನಿಗ್ಲೊಟ್ಟಿಗೆ ತೋಜಪೆಯಾನ. ಅಂಚನೆ ವಿಡಿಯೋ ಇಷ್ಟ ಅಂದ್ರೆ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಅಂಚನೆ ಇಂದೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತಗೊಂಡುಲ್ಲಾರ್ದಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ನಿಗ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ. ಮುಲ್ಪ ಚಟ್ನಿ ಮಲ್ಪೆರೆ ಯಾನ್ ಒಂತೆ ತಿಮರೆನು ಶೋಕು ದೆಕ್ಕದಿ ಒಂದೊಂಜಿ ಬೊಕ ಅರ್ಧ ಗಡಿತದ ತಾರೈ 4 5 ಕಾಯಿ ಮುಂಚಿ ಬೊಕ ಒಂತೆ ಪುಳಿ ಬೊಕ ಒಂತೆ ಜೀರಿಗೆ ದೆತ್ತೊಂದೆ ಇತ್ತೆ ಐನ್ ಪೂರ ಮಿಕ್ಸ್ ಪಾಡೊಂಡೆ. ಬೊಕ ಇತ್ತೆ ಒಂತೆ ಐಕ್ ಉಪ್ಪುಲ ಪಾಡೊಂದುಲ್ಲೆ ಕಲ್ಲುಪ್ಪು ಇತ್ತದೆನ್ನು ಪೂರ ಒಂಚೂರು ನೀರು ಪಾಡ್ದು ಕಡೆ ಒನೋಡು ದೆನ್ನು ಪೂರ ಇತ್ತೆ ಕಡೆ ಒಂದುಲ್ಲೆ ತುಲೇನ. ಬಾರಿ ಬೇಗ ಆಪುನ ಚಟ್ನಿ ಬಾರಿ ರುಚಿ ಅದುಪ್ಪುಂಡು. ಪೂರೆರೆಗ್ಲ ಇಷ್ಟ ಅದುಪ್ಪುನ ಚಟ್ನಿಂದು. ತುಲೆ ಇತ್ತೆ ಚಟ್ನಿ ರೆಡಿ ಆಂಡ್ ತುಲೆ ನೆಕ್ ಕೊಜಪ್ಪು ಪಾಡ್ದಲ ಮಲ್ಪೊಲಿ ಬಾರಿ ಸೂಪರ್ ಆಪುಂಡು. ಅವ ಕೊಜಪ್ಪು ಪಾಡ್ದು ಮಂತಲ್ಲ ಪುಳಿ ಖಾರ ಪೂರ ಏತ್ ಆಪುಂಡು ಆತ್ ಖುಷಿ ಆಪುಂಡು ಈ ಚಟ್ನಿ. ಇತ್ತೆ ಏನೊಂಜಿ ನೆನ್ನೆ ಕಪ್ಪುಗೆ ದೆತ್ತೊಂಡೆ ತುಲೆ. ಇತ್ತೆ ಒಗ್ಗರಣೆಗೆ ದೀತೆ. ಒಗ್ಗರಣೆಗೆ ಎಣ್ಣೆ ಬೆಚ್ಚಾದನಗ ಯಾನ್ ಉರ್ದು ಪಾಡೊಂದೆ. ಬೊಕ ಇತ್ತೆ ಉರ್ದು ಅಂತೆ ಬೆಚ್ಚನಗ ಎಣ್ಣೆಗ್ ದಾಸ್ಮಿ ಪಾಡೊಂದುಲ್ಲೆ ತುಲೆ. ದಾಸ್ಮಿ ದಾಸ್ಮಿ ಪಟ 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 ಅಂತ ಪುಡ ಒಂದುಂಡತ. ದಾಸ್ಮಿ ಪುಡದನಗನೆ ನಮ್ಮ ಒಗ್ಗರಣೆಗೆ ಒಂಜಿ ಪರಿಮಳತ. ಇತ್ತೆ ಎಣ್ಣೆಗ್ ಮುಂಚಿ ಪಾಡೊಂಡೆ 2 ಕುಮಟೆ ಮುಂಚಿ ದೆತ್ತೊಂದು ಇತ್ತೆ ಅವೇನು ಪಾಡೊಂಡೆ. ನೆಕ್ ಬೆಳ್ಳುಳ್ಳಿ ಪಾಡೊಂದುಜ್ಜಿ. ಬೆಳ್ಳುಳ್ಳಿ ಪಾಡ್ದಲ ಒಗ್ಗರಣೆ ಮಲ್ಪೊಲಿ. ಏನ್ ಬೆಳ್ಳುಳ್ಳಿ ಪಾಡೊಂದೇನೆ ಒಗ್ಗರಣೆ ಮಂತೊಂದುಲ್ಲೆ. ಬೊಕ್ಕ ಅಂತೆ ಬೇವು ಸೊಪ್ಪು ದೆತ್ತೊಂದು ಇತ್ತೆ ಅವೆಲ್ಲ ಪಾಡೊಂಡೆ ಇತ್ತೆ. ಇತ್ತೆ ತುಲೆ ಒಗ್ಗರಣೆ ರೆಡಿ ಆಂಡ್ ಹೊರ ಮಿಕ್ಸ್ ಮಂತೊಂದುಲ್ಲೆ ಪೂರೆನ್ನ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ಒಗ್ಗರಣೆ ರೆಡಿ ಆಂಡ್ ಚಟ್ನಿಗೆ. ಇತ್ತೆ ಚಟ್ನಿಗೆ ಪಾಡೊಂದುಲ್ಲೆ. ವಾ ಶಿಂಗ್ ಒಗ್ಗರಣೆ ಬುಡ್ನತ ಇತ್ತೆ ಇಡೀ ಇಲ್ಲಡೆ ಪರಿಮಳ ಬರೋದುಂಡು. ಸೂಪರ್ ಅದು ನಮ್ಮ ಚಟ್ನಿ ರೆಡಿ ಆಂಡ್. ಏತ್ ಬೇಗ ಮಲ್ಪೊಲಿ ಅತ್ತ ಚಟ್ನಿನ. ದಾಲೆಜ್ಜಿ ಪಂಡ ತಿಮರೆ ಚಟ್ನಿ ಮಲ್ತದು ಮನಸ್ಸು ಮನ್ಪೊಲಿ ಬಾರಿ ಎಡ್ಡೆ ನಮ್ಮ ನೆನಪು ಶಕ್ತಿಗೆ ಪೂರ. ನಿಕ್ಲವರ ಚಟ್ನಿ ಮಂತದ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್. ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತಗೊಂಡುಲ್ಲರ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಂಗ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ. ಬಾಯ್ ಬಾಯ್, ಎಲ್ಲೆ ತಿಕ್ಕಗ.